ಒಂಜಿ ಬಾರಡು ರೆಡ್ ಅರಿ ಬುಳಿಪುನಂಚಿನ ಒಂಜಿ ತಳಿ ಉಂಡಲ್ಪ ನಮ್ಮ ಐನ್ ತೂಕ ಬೆಲೆ ಇಟ್ಟಿನಲ್ಲಿ ಐತಾನಂತ ಅಗೇಲಿ ಕಳಿಸಿತ್ತು ಕೆಲ ಎಟ್ಲ ಉಂಟು ಸರಿ ನೆನಪುದಾರು ಇದು ಜುಗಲ್ ವೆಸ್ಟ್ ಬೆಂಗಾಲ್ ಜುಗಲ್ ವೆಸ್ಟ್ ಬೆಂಗಾಲ್. ನಮಸ್ತೆ ಮಾತಾಡಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಿಸಸ್ ಬ್ಲಾಗ್ಸ್. ಫ್ರೆಂಡ್ಸ್, ನಮ್ಮ ಭಾರಿ ಒಂಜಿ ಸಾಧಕರ್ನಾಡಿ ಇನಿ ನಮ್ಮ ಬತ್ತದಿಲ್ಲ 2024ನೇ ವರ್ಷದ ಪದ್ಮಶ್ರೀ ಮನದಿಗೆ ಪಡೆಯಿನಾರು ಸತ್ಯನಾರಾಯಣ ಬೇಳೇರಿ ಸರ್ ಆರನ ಇಲ್ಲಗೆ ನಮ್ಮ ಬತ್ತದಿಲ್ಲ ಆರನ ಒಂಜಿ ಸಾಧನೆ ಎಂಚಿನ ಒಯ್ಟ್ಟು ಸಾಧನೆ ಮಂತಿರ ಪಂಪಣ ಸಾಧಾರಣ ಇತ್ತು ಮಾತ್ರೆಲ್ಲ ಗೊತ್ತುಂಡು ಆರೆಗೆ ಪ್ರಶಸ್ತಿ ಬತ್ತನೇಡ್ದು ಬುಕ್ಕದ ಸಂಗತಿ ಮಾತ್ರೆಲ್ಲ ಗೊತ್ತುಂಡು ಅಂಚಾದು ಆರನ ಇಲ್ಲಗೆ ಪೋದು ಆರನ ಬುಳೆಪುನಂಚಿನ ಈ ಒಂಜಿ ಬಾರದ ಬಿದೆ ಓ ಮಾತೊಂಡ ಆಜಿನೂ ತಯ್ಯೋ ಬಾರದ ಬಿದೆ ಓ ಮಾತೊಂಡ ಐನು ಮಾತ ನಮ್ಮ ತೂಪುನಂಚಿನ ನಾವು ತೋಜ್ಪಾವನಂಚಿನ ಒಂಜಿ ಕಾರ್ಯನು ಮನ್ಪುಗ ನಮ್ಮ ಮಾತ ವಿಷಯ ಎಲ್ಲ ನಮ್ಮ ಆರನ ಬಾಯಿಡ್ ಕೇಂದು ಆರನ ಅನುಭವಗಳೇನು ಆರು ಎಂಚ ಐನು ಬಳಪ ನಮ್ಮ ಅನುಭವಗಳೇನು ನಮ್ಮ ಆರನ ಬಾಯಿಡ್ ಕೇಂದು ಆರನ ತೂದು ಪಾತಿರ್ದು ನಮ್ಮ ಕೇಂದು ತೆರಿಕ ಪೊಯ್. ನಮಸ್ತೆ ಸರ್. ಒಂಜಿ ಬಾರದ ಈರನ ಒಂಜಿ ಎಂಚಿನ ಮಂಡ ಇತ್ತೇನು ಜನಕ್ಲೈ ಪಂಡಾಯ್ತ ಅವೇ ರೀತಿದ ಒಂಜಿ ಬಾರನು ಆ ರೀತಿ ಇದು ಸಂರಕ್ಷಣೆ ಮಂತಿದ್ದಾರೆ ಈ ಆಜಿನ ತಾಯಿಯ ಬುಳೆನ ಒಂಜಿ ಸಂರಕ್ಷಣೆ ಮಂತು ದೀಪನ ಇಲ್ಲ ವಿಷಯ ಆಯ್ತು ಐಕ್ಕೆ ತಕ್ಕಂತನ ಒಂಜಿ ಅವಾರ್ಡೆಲ್ಲ ಇರಗಿತಿಕ್ಕಿಂದು ಪದ್ಮಶ್ರೀ ಪ್ರಶಸ್ತಿ ಎಲ್ಲ ಇರಗಿತಿಕ್ಕಿಂದು ಎಂಕ್ಲೆ ಬರ ಭಾರಿ ಖುಷಿ ಅಂಚ ಅದು ಮಸ್ತ್ ಸಮಯದ ಬುಕ್ಕ ಈರ್ನಾಡಿ ಬರಡು ಐನ ತೂಡು ಆ ಬಾರಿಗಳನ್ನ ಪೂರ ಐನ ಕ್ರಮ ಎಂಚಿನ ಎಂಕ್ಲೆ ಕನ್ನಡನ ತೂಯಿನಾಕ್ಲತ್ತು ಎಂಕ್ಲೆ ಐನ ಬಗ್ಗೆ ದಾಲಾ ಜ್ಞಾನ ಇದ್ದಿ ಅಂತ ಅದಕ್ಕೆ ನಂಗೆ ಈರ್ನಾಡಿ ಬರ್ತದೆ ಐನ ಎಂಕ್ಲೆ ಒಂಜಿ ಚಾನಲ್ ಮುಖಾಂತರ ಪಬ್ಲಿಕ್ ಮನ್ಪೊಡು ಒಂಜಿ ಆಸೆ ಸರ್ ನಮ್ಮ ಫುಲ್ಲಿನ ಕಟ್ಟುತ್ತು ಕುರಾಳ ಅವ್ರು ಇರ್ಕುಂಡೇನು ಅಂಚ ಹಿಂದೇನು ಫಸ್ಟಿಗೆ ನಮ್ಮ ಬಿತ್ತು ಪಾಡ್ನಗನೆ ಪೇಪರ್ ಗ್ಲಾಸ್ ಇಟ್ಟು ಅಂಡ ಪುದರ್ ಬರೆಯಾರ ಅಪ್ಪು ನಮಕ್ ಪ್ರತಿಯೊಂದು ಆ ಪುದರ್ ಬರೀತು ಇಂಚ ಪೂರ ಹೊರವಣೆ ಮಾಂತ ಆಜುನೂದೆಲ್ಲ ಹೊರವಣೆ ಮಲ್ಪಣೆ ಮಾಲ್ತದಾತು ಪೆರಪ್ಪ 10 ದಿನಾನಾಗ ಐಡ್ತು ಜೆತ್ತದು ಈ ಗ್ರೋ ಬ್ಯಾಗ್ಗಳಿಗೆ ನಡ್ಪಣೆ ಒಂಜೊಂಜಿ ತಳಿನ ಒಂಜೊಂಜಿ ಗ್ರೋ ಬ್ಯಾಗ್ ಇಟ್ಟು ನಡ್ಪಣೆ 10 ದಿನಾನಾಗ ಜೆಟ್ಟು ಪ್ರತಿ ಇಂದಕ್ಕೆ ಬೋಡೇನಾದ ಗೊಬ್ಬರ ಅವು ಒಂದು ಮಂತ ಪಾಡ್ತು ರೆಡಿ ಮಾಡ್ತದೆ 10 ದಿನಾನಾಗ ಜೆಟ್ಟು ನಡ್ಪಣೆ ಅಂಚ ಮಾಡ್ತದೆ ಓಳ ಅಣ್ಣ ಒಂಜೇ ದಿಕ್ಕಿಟ್ಟು ದೀಡೊಳಿನು ದೀಡ್ತು ಇದಕ್ಕೆ ಸಮಸ್ಯೆ ಉಳ್ಳ ಏನಪ್ಪಂದ ಈ ಕುರಲ್ ಬೆಡ್ರಾನಾಗ ಮಾತ್ರ ಮರಿಯಾಲ ನೀರ್ಲ ಬಾಡೋಡಿಸಿ ಓಳ ದಿನ ಒಟ್ಟೊಟ್ಟಿಗೆ ಇಪ್ಪುಂಡು ಕುರಲ್ ಬಣ್ಣಗದಾನೆ ಅಪ್ಪಂಡ ಬುಕ್ಕ ಪಕ್ಷಿ ಇಲ್ಲಿ ತೋಪದ್ರ ದಿಂಜಾಪುಂಡು ಆತನೆಲ್ಲ ನಡ್ಪಂಡ ಇಂಚ ಒಂಜಿ ಕಟ್ಟೆ ಕಟ್ಟದು ಐಕ್ ಟರ್ಪಲ್ಲ ಬಾಡ್ತು 1 ಫೀಟ್ ನೀರು ಉಂತಾವಣೆ ನೀರು ಉಂತಾತು ಒಂಜೊಂಜೇ ಗ್ರೋ ಬ್ಯಾಗ್ ನೀರಿಟ್ಟು ಕೊಣತು ತಿರ್ಪಣೆ ಗಿಟ್ಟ ಒಂಜೇ ಥರ ಬತ್ತಂಡ ಅವು ಪಾಲಿನೇಷನ್ ಅದು ತಳಿತ ಶುದ್ಧತೆ ಪೋಪುಂಡು ಐಕ್ ಬೋಡಾತು ಒಂಜಿ ಫಸ್ಟ್ ಹೊರವಣೆ ಬತ್ತಂಡ ಮಾಂತಳ ಹೊರವಣೆ ಬರ್ಪುಜಿ ಕೆಲವು ತಳಿಗಳು ಹೊರವಣೆ ಬರ್ಪುಂಡು ಕೆಲವು ಐಕ್ ಟೈಮ್ಗಳುಂಡು ಒಂಜಿ 20 ದಿನ ಟಾಪಣವು 120 ಸೊಂಪು 180 ಇಂಚನೆ ದೀರ್ಘ ಆತು ಈ ಪುನಃ ಉಪ್ಪುಂಡು ಅವು ಮಿಕ್ಸ್ ಆತದಿಂದ ಸಮಸ್ಯೆ ಅಜ್ಜಿ ಅವಾಗ ಒಂಜೆ 120 ಸುಮಾರು ಹೆಚ್ಚಿಗೆ ಉಂಡು ಅವು ಹೊರವಣೆ ಎಂದು ಬತ್ತದ ಕ್ರಾಸ್ ಆಗುಂಡು ಐಕ್ ಹೊಡತ್ತ ಏನು ಇಂಚಿನ ಹಿಂದಿಟ್ಟು ನೀರು ಇಟ್ಟಿದ್ನಾಗ ಒಂಜೇನು ಈ ಥರ ಇಟ್ಟಿದ್ರಿಂದ ಒಂಜೇನು ಆ ಥರ ಇಟ್ಟಿದ್ಬಿಣೆ ಅಪ್ಪ ಏನು ಪಾಲಿನೇಷನ್ ಒಂಜಿ ಉಳ್ಳ 3-4 ದಿನ ಅವು ಕರಿ ಹಿಡಿದು ಕೈನ ಒಟ್ಟಿಗೆ ಮಾಡ್ಬಣೆ ಅಪ್ಪ ಇಂದು ನೀರಿಟ್ಟು ತಿರ್ಪಣೆ ಹಿಡಿದು ಮೇಯ್ನ್ ಗುಣ ಆಯ್ತಂಡ ಈ ಬಾರ್ಗೆ ಕಂಡದ ಲೆಕ್ಕ ನೀರು ತಿಕ್ಕೊಂಡು ಬುಕ್ಕೋ ರೆಡ್ ಇದಂಡ ಇದಕ್ಕೆ ಎಲಿಕ್ಕುಳು ಅಂತ ಪೋಪುಜ ನೀರು ಇತ್ತಂಡ ಬುಕ್ಕೋ ಐಡ್ತು ಮಿತ್ತಿಗೆ ಅಂಡ ಬಲೆ ಪಾಡ್ನೆ ಈ 4 ಕಂಬ ಪಾಡ್ತು ಫುಲ್ ಬಲೆ ಪಾಡ್ದು ಮುಚ್ಚುಣೆ ಆ ತನದನೆ ಪೋಂಡ ಈ ಮಿತ್ರದ ಪಕ್ಷಿಗಳು ಅವಳು ಬರಿಯರ ಅವಾಗ ಒಂಜಿ ಈ 3 ಮೀಟರ್ ಆಗಲ್ಲ 10 ಮೀಟರ್ ಉದ್ದೋಗು 200 ತಳಿಕುಳೇನು ನಮಗೆ ಕೊರಿಪೋವಳಿ ಅವಾಗ ಈ ರೈತರನ್ನ ಮಟ್ಟಟ್ಟು ಈ ಲೆಕ್ಕ ತಳಿನ ಒರಿಪವಣ ಹಿಂದೆಡ್ತು ಸೂಕ್ತ ವಿಧಾನ ಬೇತೆ ಹಿಂದಕ್ಕೆ ಬಾರಟಿದ್ದಿ ಇಂದು ಪ್ರತಿ 6 ತಿಂಗಳು ಬರೋ ಬಿತ್ತನೆ ಅವಳು ಇದನ್ನ ಬಿತ್ತು ಹೋಗ್ಕೊಂಡು ಐಕ್ ಬಡದು ನಮ್ಮ ಹಿಂದಿನ ಒರಿಪ ಹೊಡಂಡ ಈತ ಜಾಗೇಟ್ ಏನು ಹಿಂದೇನು ಮಾಡ್ತಂಡ ಮೂಳೇನು ಸುಮಾರು ಕಾಪುನ ಹಿಡ್ತಾರೆ ಒಂಚೆ ಉಂಡು ಗೊತ್ತಂತೆ ಇದ್ದಿದ್ದು ಒಂಜಿ ಬಾರದಿತ್ತಾರೆ ಬಲ್ಲಿ ಕಾರಣ ಇರ್ಲು ಫುಲ್ಲು ಪೆರ್ಗುಡ ಪಾಗೆಲ್ಲ ಇಡೀ ಪಕ್ಷಿ ಅವಾಗ ಒಂಜಿ ಇಂದು ಕುರಾಳು ತಿಕ್ಕುಜಿ ಅವಾಗ ಈ ವಿಧಾನ ಮಾಡ್ತಂಡ ಅವು ಸೇಫ್ ಅದು ನಮಗೆ ತಿಕ್ಕೊಂಡು ಇಂದೇನು ದಾಯಿ ನಮ್ಮ ಒರಿಪಾಡುಂಡ ಇಂದು ನಮ್ಮನ ಹಿರಿಯಾಕಲು ದುಂಬುಡು ತೆಂಚು ಒರಿಪಾಡು ಅಂತಿನ ಮೂಲ ತಳಿಕುಳು ಇಂದು ನಮ್ಮನ ಕೈ ಹಿಡಿದು ಪೋಂಡ ನಮಕ್ ಹೊರಾಳ ತಿಕ್ಕೆರ ಹೋಗುಜದು
ಈ ನಮಕ್ ನಾನ ಬರ್ಪಣದಿನೊಟ್ಟು ಈ ಆಹಾರದ ಸಮಸ್ಯೆಗಳು ಜಿಂಜ ಬರ್ಪಣದ ಬೆನ್ನಿ ಎಲ್ಲ ಮಲ್ಪುಜೀರು ಬುಕ್ಕ ಈ ಮೂಲ ತಳಿಗಳು ಇಜ್ಜಂಡ ಹೊಸ ತಳಿ ಮಲ್ಪೇರಾಪುಜಿ ಕ್ರಾಸ್ ಮಾಡ್ತದೆ ಮಾಲ್ಪೋಡ ಅಂಡಲ್ಲ ಮೂಲ ತಳಿಗಳು ಬೋಡು ಮೂಲ ತಳಿನ ದುಂಬದ ಕಾಲಟ ಅಂಡ ಇಡೀ ಬೆನ್ನಿ ಆತೆ ಒರಿಯೊಣತು ಬತ್ತಂತ ಇತ್ತಂడి ಬೆನ್ನಿ ಬುಡ್ನ ಹಿಡ್ದಾರೆ ಎಂಕಲ್ ನಂಚಿನ ಹಾಕಲಿ ಇದನ್ನು ಮಾಲ್ಪಡೋದು ಅತ್ತಂడి ಆಸಕ್ತಿ ಇತ್ತನ ಹಿಡ್ದಾರೆ ಬುಕ್ಕ ಇಂದು ಮಾಲ್ಪುಣ ಅಂಡ ಆತೆ ಸವಾಲು ಪ್ರತಿ ವರ್ಷ ಬಿತ್ತನೆ ಅವಡು ಪ್ರತಿ ಸರ್ತಿ ಇಂದು ಕೊಯ್ಲಾವಡು ಈ ಕೊಯ್ಲಾವಡು ಈತ ಏನ ಬಾಕಿಯನ್ನ ಕೃಷಿ ಇತ್ತ ಒಟ್ಟಿಗೆ ಇಂದು ನಿರಂತರ ಹಿಂದೆಟ್ಟೆನ ಶ್ರದ್ಧೆ ಓಡು ಇತ್ತ ನಾನೈತೆ ಪುಳಿನಕ ಕೊಯ್ಯೋಡು ಉಣ್ಗಾವಡು ಐನ ದೀರೋಡು ದೀಡ್ತು ರಡ್ಡ ತಿಂಗಳಾಣಗ ಪೆರ್ಪ ಬಿತ್ತನೆ ಅವಡು ಪೆರ್ಪ ಕೊಡಿಪಾವಡು ಪೆರ್ಪ ಅವು ಲೆಕ್ಕ ಮಾಲ್ಪೋಡು ಪೆರ್ಪ ನಡುಡು ಪೆರ್ಪ ಮುಜಿಂಗಳಾಣಗ ಪೆರ್ಪ ಕಂಟಿನ್ಯೂಸ್ ಶ್ರಮ ಪಂಡ ಈ ಬಾರದ ಐನ ವ್ಯಾಲಿಡಿಟಿ ಅವು ಆಜೆ ತಿಂಗಳು ನಿರಂತರ ಆಜೆ ತಿಂಗಳು ಕರೆಂಡ ಇತ್ತೆ ಅನ್ನಡ ಸುಮಾರು ಬಿತ್ತು ನಾವು ನಾನು ಕೊಡಿಪುಜಿ ಪ್ರತಿ ನಿರಂತರ ನಮ್ಮ ಹಿಂದೆಟ್ಟು ಬೋಡು ಆಂಡ ಮಾತ್ರ ಈ ಮೂಲ ತಳಿಗಳು ಒರಿತು ದಿಕ್ಕೋಣ ಅಂಚ ಹೊಂಡದಿಂದೆಟ್ಟು ನಮ್ಗೆ ದಾಲ ಹಿಂದೆ ಬರ್ಪುಜಿ ಪೈಸೆನೋ ಅಥವಾ ಬೇತ ದಾಲಜಿ ನಮ್ಮನ್ನ ಶ್ರಮ ಕೊಂಚಿ ಸಮಾಜ ಕೊಂಚಿ ಪ್ರಯೋಜನ ಆಡು ಅನ್ಕೊಂಡು ದೃಷ್ಟಿಟ್ಟು ಇದನ್ನು ಮಾಡ್ಕೊಂಡು ಹೋಗೋಣ ಮುಖ ಇಂದು ಏರೆಲ್ಲ ಆಸಕ್ತಿ ಇತ್ತನಗಳು ಮಾಡ್ತಾನೆ ಮಾತ್ರ ಒರಿಯೊತ್ತು ಅಂತ ಜನ ಒರಿ ಅಂದು ಇತ್ತೆ ನಮ್ಮನ್ನ ಈ ಬಾಗೋಟೆ ಇಂದು ಮೂಳು ಇತ್ತು ನಡ್ತಾರ ದುಂಬದ ಕಾಯಮ್ಮೆ ಕಳಮ್ಮೆ ರಾಜ ಕಾಯಮ್ಮೆ ಇಂದು ಬರೋ ಉಂಡೊಂದು ಜನಗಳಿಗೆ ಗೊಂತಾದಾನೆ ಈತ ತಳಿಗಳು ಉಂಡೊಂದಿಲ್ಲ ಏರೆಗಳಿಗೆ ಗೊಂತಿಲ್ಲ ಜನರು ಬುಕ್ಕೋ ಹಿಂದೆಟ್ಟು ಸುಮಾರು ಈ ಔಷಧಿದ ಗುಣ ವಿಂಜ ಉಂಡು ಮರ್ದದ ಈ ಕ್ಯಾನ್ಸರ್ ಗಾಪನು ಕಣ್ಣದ ಆರೋಗ್ಯಗೂ ಈ ಬುಕ್ಕೋ ಶರೀರದ ಬೇತೆ ಬೇತೆ ಬೇನೆಗಳಿಗೂ ಸಕ್ಕರೆ ಕಾಯಿಲೆಗೂ ಈ ನೆತ್ತರಿ ಕಡಿಮೆ ಆಯ್ನಕ್ಕೆ ಪೆದ್ದಿನಕ್ಲಿಗೆ ಮೇಯಿ ಬತ್ತಂಡ ಇಂಚಿನ ಸುಮಾರು ಔಷಧಿ ಗುಣದ ತಳಿಕೊಳ್ಳುಂಡು ಇಂದು ಸಾಧಾರಣದಾಗಲೇ ಇರಲಿಲ್ಲ ಪರಿಚಯ ಇದ್ದಿ ಬುಕ್ಕ ಸರ್ಕಾರದ ಮಟ್ಟಟ ಈಕೆ ಬಡನೆ ಅಧ್ಯಯನ ಪೂರ ನಡಪುಜಿ ಬಾರ ನೋಡ್ಬಿಟ್ಟು ಏರೆಗಳ ಆಸಕ್ತಿ ಇದೆಯದ ದಿನ ದಿನ ಕಡಿಮೆ ಉಂಟು ಹೋಗ್ಬಿಡದ ಬುಕ್ಕ ಇತ್ತದ ಹೈಬ್ರಿಡ್ ತಳಿಗಳು ಹೊಸ ಪೂರ ಬಿದೆಕ್ಕಳು ಬರ್ತದೆ ಮೂಲ ತಳಿನೇ ಇರಲ್ಲ ಮಲ್ಪುಜೀರಿ ಅವಾಗೈತೆ ಈ ಆಜನು ತಯ್ಯೋ ತಳಿಲ ಮೂಲ ತಳಿಕಳಿ ಸಾಧಾರಣ ಇಂಕ ತೇರಿನ ಸುಮಾರು ಮೂಲ ತಳಿಗಳು ಬುಕ್ಕ ಬೇತೆ ಬೇತೆ ಏರೆಡ್ದು ತಿಕ್ಕಣ ಕೆಲವು ಸಾಂಪ್ರದಾಯಿಕ ಇಂಚಿನ ಇಂಪ್ರೂವ್ಡ್ ತಳಿಕುಳ್ಳ ಇಪ್ಪು ಈ ತಳಿಕುಳೇಟ್ ಒಂಜಿ ಸಾಂಪ್ರದಾಯಿಕ ತಳಿಕುಳು ಬುಕ್ಕೊಂಜಿ ಈ ಇಂಪ್ರೂವ್ಡ್ ತಳಿಕುಳು ಇಂಪ್ರೂವ್ಡ್ ಅಂಡ ಪೊಸ್ತಾತ್ ಒಂಜಿ ಕ್ರಾಸ್ ಮಾಡ್ತಾ ಮಲ್ಪುಣ ಅಂಚಿನ ತಳಿಕುಳು ಸುಧಾರಿತ ತಳಿಕುಳು ಅನ್ಪುಣೆ ಅವು ಅತ್ತಂತೆ ಹೈಬ್ರಿಡ್ ತಳಿಕುಳನ್ನ ಇಂದು ಅಂಡ ಅವು ಲ್ಯಾಬ್ ಬಿಟ್ಟು ಜೀನುಗಳನ್ನ ತೆತ್ತದು ಅದನ್ನು ತಯಾರು ಮಾಡ್ಬಿಡ ಅಪ್ಪ ಪ್ರತಿ ಸರ್ತಿಲ ಅವು ನಮ್ಮ ಬಿತ್ತು ಎಂಚಿನ ಅಲ್ಪಡ್ತಿ ನಟ್ಟುಡು ಅಟ್ಲು ತಯಾರು ಮಲ್ಪೇರು ಅಲ್ತೆಡ್ತೇ ನಟ್ಟುಡು ಹೈಬ್ರಿಡ್ ತಾಂಡ ಬಾಕಿ ಪೂರ ಅಂಡ ನಮ್ಮ ನಟ್ಟೆ ಬಿತ್ತದು ಇಡ್ತು ದುಂಬು ಮಾಡ್ತಾರೆ ಅವು ಪಾರಂಪರಿಕ ತಳಿಕುಳ್ಳ ಪಾರಂಪರಿಕ ಪದ್ಧತಿ ಐಟ್ ಒಂಜಿ ಸಾಂಪ್ರದಾಯಿಕ ತಳಿಗಳು ಬುಕ್ಕೊಂಜಿ ಕ್ರಾಸ್ ಮಾಡ್ತದ್ದು ಹೊಸ ತಳಿ ಮಾಡ್ಬೋರತ್ತಾ ಅವುಲ ಆಪುಂಡು ಈ ಹೈಬ್ರಿಡ್ ಆನಾಗ ಅವು ಲ್ಯಾಬ್ಟೆ ತಯಾರಾತು ರೈತರಿಗೆ ಬರಡಪ್ಪ ಅಂಚೆ ಪ್ರತಿ ವರ್ಷ ಹೊಸ ಬಿದೇನೆ ಆಜಿ ತಿಂಗಳು ಹಿಡಿದು ಐನ ಬಿತ್ತು ಪಾಡು ನಂಚಿನ ಅವು ನಮ್ಮನ ಈ ತಳಿಗಳು ಹೈಬ್ರಿಡ್ ಅಂಡ ನಮ್ಮ ಪ್ರತಿ ಸರ್ತಿಲ ಹೊಸ್ತೆ ನಟ್ಟಡಪ್ಪ ನಾವು ಬರ್ಪುಜ ಲ್ಯಾಬ್ಟ್ ತಯಾರಾಪುಣದ ಕಗ್ಗನ ಬಣ್ಣಗ ಬಿಳಿ ಕಗ್ಗ ಕರಿಗಗ್ಗ ಅನ್ನೋದು ರಡ್ಡುಂಡ ಇಟ್ಟು ಬಿಳಿ ಕಗ್ಗ ಅನ್ಪುಣ ರೇಟ್ ಇಂದು ಇಂಜನ ಸ್ಪೆಷಲ್ ಅಂಡ ಉಪ್ಪು ನೀರು ಇಪ್ಪುಣ ಜಾಗದಲ್ಲಿ ಒಂದು ಸೂಕ್ತ ತಳಿ ಉಪ್ಪು ನೀರು ಉಪ್ಪು ನೀರು ತಾವುಡು ಬಾಕಿ ವಾ ತಳಿಲ ಬರ್ತದೆ ಉಪ್ಪು ನೀರು ನಿರೋಧಕ ಶಕ್ತಿ ಇಲ್ಲ ಏನೋ ಗುಣ ಉಂಟು ಕೈಡ್ತಾರ ಒಂದು ಈ ಸೂಕ್ತ ತಳಿ ಸರ್ ಐತೆ ಇಂಕೊಂದು ಪ್ರಶ್ನೆ ಅನ್ಕೊಂಡ ಈ ತೆಗಿ ಈ ತೆಗಿ ಈ ಕಲರ್ ಬರ್ತೇನೆ ಅಂತ ಸರ್ ಅವು ಆ ಜಾತಿ ಅಂಚಿನ ಅಂಚಿನೈಟೆ ಒಂದು 7 ಜಾತಿ ಉಂಟು ಅಪ್ಪಗಂದನ ಪುದರ್ ಅವು ಇಂದನ ಪುದರ್ ನಜರ್ ಬಾತ್ ಉಂಟು ಇಂದು ಚೆನ್ನಲ್ಲ ಉಂಟು ಇಂದುಲ ಮೆಡಿಸಿನ್ ಗುಣ ಹೆಚ್ಚಿನ ತಳಿ ಇಂದು ಬೇಕ ಹಾಕೊಂಡು ವಿದೇಶ ಹಿಡಿತನ ತಳಿಲ ಉಂಟು ಅವು ಕರಿಜಿದ್ದು ಅವು ಮೆಡಿಸಿನ್ ಗುಣ ಹೆಚ್ಚಿನವು ಇಂದು ಕರಿಗೆ ಜಗಲಿ ಇಂದು ಅಂಡ ಈ ಸೊಜಿನಕಲೆ ಪೂರ ಮರ್ದಿಂದು ಬಾಣಂತೀರಿ ಒಂದು ಕಲರ್ಲ ಕಾಪಿ ಕಪ್ಪು ಅದ ಎಡ್ಡೆ ಬೆಳೆದನ ಕಪ್ಪು ಸೂರ್ಯಗಾನ ಕಲರ್ ವ್ಯತ್ಯಾಸ ಉಂಟು ಪಜಿತ್ತು ದೂರು ಇದು ನಾರಿಕೇಳ ತಳಿ ಇಂದು ಗೊಂಚಲ ಬಾರ್ ಬರ್ಕೊಂಡು ಒಂದನಂಜಿ ಗೊಂಚಲ ಬರ್ಕೊಂಡು ನಾರಿಕೇಳ ಪಂಡ ಸರ್ ಈ ನಮ್ಮ ಬಾಕಿ ಭಾಷೆ ತಾವು ಪಂಡ ತಾರೈತ ಪೂತ ಲೆಕ್ಕ ಉಂಟು ಅಂಚೆ ಬಸ್ಸಿನ
ತಾರದ ಪೂತೆಲ್ಲಕ ಬರ್ಪುಣತೆ ಒಂಜಿ ಮುದ್ದೆಲ್ಟಿದ್ಯಾ ಐನಾಜಿ ಬಾರಿ ನಾವು ಎಡ್ಡ ಹಿಂದೆಟ್ಟು ಬುಳೆತಾನ ಕರೆಕ್ಟ್ ಉಂಟು. ಇದು ಪೂರ ಒಂಜಿ ತಳಿ ಇಂದನು ಪೂರಾ ಪನೀರಾಣಗ ನಂಗೆ ಸಮಯ ಯಾರಂದ ಆಜಿನ ತಯ್ಯೋ ತಳಿ ಉಂಟು. ಇದು ಗಂಗಡಲೆ ಇದೊಂದು ಪರಿಮಳದ ತಳಿ. ಪರಿಮಳದ ಕಡ್ಲೆಗಳಕ್ಕೆ ಹೋಗ್ತದೆ. ಮತ್ತೆ ಗಂಧಸಾಲ ಗಂಧಸಾಲ ಒಂದು ಗಂಧಸಾಲ ಇದು ಗಂಧ ಇಂದಿಟ್ಟು ಮಸ್ತ್ ಒಂದು ಬತ್ತಂಡ ಕಲರ್ ಬೇಕಂತ ಒಂದು ಕೆಂಪು ಜಿಟ್ಟು ಇದು ಗಂಧಸಾಲ. ಗಂಧಸಾಲ ಈ ತುಳುನಾಡು ಗಂಧಸಾಲನೆ ರೂಟ್ ಪುಟ್ಟಿನ ಒಂದಿದಾಯ್ತಾನೆ ಅವು ಅತಿಕಾರಲ ಗಂಧಸಾಲೆ ಅತಿಕಾರ ಪಂಡ ಎಲ್ಲೇ ಭಾರತ ಇಂದು ಕಳಮೆ ಅಂಚಿನ ಅವೇ ವರ್ಗ ಕಳಮೆ ಕಳಮೆ ಉಂಟ ನಮ್ಮ ತುರುಟು ಕಳಮೆ ಅಂತ ಕಳಮೆ ಬೇಕು ಇಂದು ಕಳಮೆ ಉಂಟ ಇಂದು ಒಂದು ಸುಶ್ರುತನ ಕಾಲೊಟ್ಟಿ ಇತ್ತಿನಂಚಿನ ತಳಿ ಇಂದು ಕಳಮೆ ಕಳಮೆ ಇಂದು ಈ ಪೊರಿ ಮಲ್ಪೆರ ಬುಕ್ಕು ಮೂಲವ್ಯಾಧಿಗೆ ಇದಕ್ಕೆ ಕೂಡ ಮರ್ದಿಂದು ಆತು ಪಿರಾತದ ತಳಿ ಈ ಗಂಧಸಾಲೆ ಪಂಡ ಎಲ್ಲಿಯ ಬಾರು ಅತ ಸರ್ ಗಂಧಸಾಲೆ ಎಲ್ಲಿಯ ಬಾರು ಪರಿಮಳದ ಸರ್ ಈ ಬುಳೆ ನಮ್ಮ ಎತ್ತರ ಆತಂಡ ನಮ್ಮದು ಎತ್ತರ ಆತಂಡ ಇದು ಅವು ಜುಗಲ್ ನೋಡ್ಮನೆ ಜುಗಲ್ ಅವು ನಮ್ಮ ಪೂರವ ಎತ್ತಿನ ಆತ ಈ ಸಾಂಪ್ರದಾಯಿಕ ತಳಿಕುಳ್ಳ ವಿಶೇಷತೆ ಅವು ಭಯಂಕರ ಎತ್ತರ. ಒಂದು ರಾಜಕಾಯಮೆ ಆಡುದು ಕೆಂಪು ರಾಜಕಾಯಮೆ ಅಂದರೆ ಬಿಳಿ ರಾಜಕಾಯಮೆ ಅದಕ್ಕೊಂದು ಕೆಂಪು ರಾಜಕಾಯಮೆ ಇದು ಬೆಳ್ಳಿ ಸೀಡಿದ ಅಂತ ಕಯಮ್ಮೆ ರಾಜಕಾಯಮೆ ಕಾಯಮ್ಮೆಟೆ ರಾಜಕಾಯಮೆ ಕುಟ್ಟಿಕಾಯಮೆ ಸುಮಾರು ಕಾಯಮೆಗಳುಂಟು. ಒಂದು ಕಲಾಬತಿ ನೋಡ್ಕೊಂಡು ವೆರೈಟಿ ಕಲಾಬತಿ ಇಂದನ ಈ ಸ್ಪೆಷಲ್ ಹೊಂಡ ಇದು ಒಂದೊಂದು ಟೈಮ್ ಒಂದೊಂದು ಕಲರ್ ಇಟ್ಕೊಂಡು ಫಸ್ಟ್ ಕೂರಲ್ ಬಣ್ಣದ ಇಂಚೆ ಪೂಜಿ ಒಂದು ಇಂಚೆ ಇಟ್ಕೊಂಡು ಫಸ್ಟ್ ಬಣ್ಣದಲ್ಲಿ ಈ ಕಲರ್ ಇಟ್ಕೊಂಡು ಒಂದು ಚೂರು ಬುಳೆ ಉಂಟು ಫಸ್ಟ್ ಬೊಳ್ದಿಕೊಂಡು ಬುಕ್ ಈ ಕಲರ್ ಹಾಕೊಂಡು ಬುಕ್ ಈ ಕಲರ್ ಹಾಕೊಂಡು ಬೇತೆ ಬೇತೆ ಲಾಸ್ಟ್ ಕಣ ಕಪ್ಪು ಹಾಕೊಂಡು ಬುಳೆ ಕನಗ ಸುಮಾರು ಈ ಕಲರ್ ವ್ಯತ್ಯಾಸ ಮಾತ್ರ ಇಟ್ಕೊಂಡು ಒಂದು ಅನಾಮಿಕ ಉಂಟು ಇದು ಕಪ್ಪು ಬರುತ್ತೆ. ಇಂದು ಲತ್ತದ ಅವು ಬುಳೆ ಹೊಡತ್ತೆ ಅವು ಪೂರ ದೀರ್ಘಾವಧಿ ತಳಿತೀವಿ. ಇಂದು ಮೈಸೂರು ಮಲ್ಲಿಗೆ ಗಿಡ್ಡ ಮಲ್ಲಿಗೆ ಗಿಡ್ಡ ತಳಿ ಇದು ಮೈಸೂರು ಭಾಗದ ತಳಿ ಮೈಸೂರು ಮಲ್ಲಿಗೆ ಬೆಳೆಸ್ತಾ ಒಂಜಿ 10-25 ಜಾಸ್ತಿ ತಳಿ ಅನ್ನೋಣ ಹಿಂಗೆ ಕಸಿ ಕಟ್ಟೋಣ ಬರ ಕರೆಕ್ಟ್ ಗೊಂತುಂಡ ಇಡ್ತಾರ ಆಯ್ನ ಇಂದು ಚೂರು ಪೆಳತ್ತ ಅಂಚಿನ ಆಯ್ನ ಕುಡಿ ತಿಕ್ಕಂಡು ಆಯ್ನ ಕಸಿ ಮಲ್ಕೊರ ಸರ್ ಒಂದು ಚಾಮರ ಮುನಿ ಅನ್ಕೊಂಡೊಂದು ತಳಿ ಇಂದು ಪಂಡ ಭಾರತ ಕೆಲವು ಮಾಲೆಗಳು ಕೆಲವು ಡಿಸೈನ್ ಮಲ್ಪೆರ ಹಾಕೊಂಡು ಐಕ್ ಮಾತ್ರ ಪಂಡ ಉಂಟು ಬೇಕಾದಲ್ಲ ಉದುರ್ದು ಹೋಗಿ ಚಾಮರ ಮುನಿ ಇಂದು ಕಲಾನಾಮಕ್ಕೆ ನೋಡಿದ್ರೆ ಬುದ್ಧನ ಕಾಲೋಟ ಇತ್ತಿನ ತಳಿ ಕಲಾನಾಮ ಅವು ರಾಜಕಾಯಿ ಪಂಡ ಇಂದಿಟ್ಟು ಸರ್ ಇತ್ತೆಂದೇನು ಪುರ ಒಂದು ಒರಿಪ್ಪದಿ ಮಾರಾಟ ಮಲ್ಪನಂಚಿನ ನಿಕ್ಕು ಪುರ ಜತ್ತಿಜಿರುದಾನೆ ಪಂಡ ಇಂದೊಂದು ತಳಿ ಇಂದು ಆತ ರಿಸ್ಕ್ ಆತ ಇಂದೇನು ಈತ ಒಂಜಿ ತಿಕ್ಕೋಡಂಡ ಕೈಯತ್ತೋ ಏರೇಟ್ ಮಾಡ್ಕೊಂಡು ಬುಕ್ಕ ಮೈನ್ ಆಸಕ್ತಿ ಕೊಡತ್ತ ಬುಕ್ಕ ಈ ತಳಿಪುಳಿನ ಪೂರ ನಮ್ಮ ಬಿತ್ತನೆ ಮಾಡ್ತಾನೆ ಅಂತ ಆವಂದು ಸರಿ ನಡುಡು ಅಂತ ಬೇಲೆ ಉಂಟು ಇಂದು ರಾಜಕಾಯಿನ ಅವು ಎಕಟ ಅವಳು ಹೋಯ್ತಾನೆ ಒಂದು ಕೆಂಪು ರಾಜಕಾಯಿನ ಬೊಳ್ದು ರಾಜಕಾಯಿನ ಪೊರಿ ಮಲ್ಪೆರ ಗೊಳಂತರಿಕೆ ಒಂದು ಎಡ್ಡೆ ತಳಿ ಇಂದು ಬಾಸ್ಮತಿ ಬಾಸ್ಮತಿಗೆ ಸುಮಾರು ತಳಿ ಉಂಟು. ನೀರು ಬೋಡುಂದಿಜ್ಜಿ ನೀರುಂಡ ಎರ್ಕದು ಉಂಟೋಡುಂದಿಜ್ಜಿ ನೀರದ ಪಾಸ ಐತಂಡೆ ಅರುಂಡು മെയിൻ ആയിട്ട് ഗുണമായതുകൊണ്ട് ഒഞ്ചിനെ ഈ സുമാർ വ്യാപ്തിയിട്ട് മാൽപ്പണക നീര് ಇಂಚ നമുക്ക് തോട്ടക്ക് പത്തിനൊക്കെ പത്തിരാപ്പിച്ചത്താ ಲೆವೆಲ್ ಇತ್ತನ ಮಾತ್ರ ನೀರಿಡಿ ಪಾಡಿದು ಹೋಗ್ಬಿಡದ ಮರಿಯಾಲಟ್ಟು ಬೋಡಿಜಿ ಅರ್ಗಾಲಟ್ಟು ಅವು ಓಡಿನಾಗ ಐಕ್ಕು ಹೊಡೆದು ಮಾಡ್ಬಿಡ ಬುಕ್ ಒಂಜಿ ಎಲಿತ್ತು ಹೋಗ್ಬೋದ್ರ ಎಲಿ ಪೂರ ಸುಮಾರು ದಾಡಿ ಹಾಕೊಂಡೈತಿ ನೀರಿತ್ತನಕ್ಕೆ ಜಪ್ಪು ಜತವು ಬರ್ಕೊಂಡು ಇದು ಸಾಧಾರಣ ಗಂಧಸಾಲೆ ಸಮೇತ ಆತ ಬರ್ಕೊಂಡು ಈ ಸಾಂಪ್ರದಾಯಿಕ ತಳಿಕುಳನ ವಿಶೇಷತೆ ಉಂಡ ಉದ್ದ ಭಯಂಕರ ಉದ್ದ ಬರ್ಕೊಂಡು ಬುಕ್ ಬೇಕಾ 7 ಫೀಟ್ ಅದ ಸರ್ ಇಂದು 7.5 ಫೀಟ್ ಒಂದು ಬರ್ಕೊಂಡು ಕುದರು
ಇದು ಕಲಾಪತಿ ಉಂಟು ದೀರ್ಘಾವಧಿ ಚಳಿ ಈ ಕಪ್ಪು ಅರಿ ಕಣ್ಣದ ಆರೋಗ್ಯಕ್ಕೆ ಪೂರ ಎಡ್ಡ ಗುಣ ಕ್ಯಾನ್ಸರ್ ತಂಚಿನ ರೋಗಗಳನ್ನು ತಡೆಗಟ್ಟುವ ಗುಣ ಈ ಕಪ್ಪು ಅರಿಕುಳ್ಳೇಟು ಉಂಡಿತ್ತು ಈ ಪಾಯಸ ಇಂಚಿನ ಒಂದು ಮಾಲ್ಪೇರ ಬಾರಿ ಇದೆ ನಮ್ಮ ದೇವರನ್ನ ಪೂಜಾರದಿನ್ನ ಅವು ಯೂನಿವರ್ಸಿಟಿ ಡೆಲ್ಲಿ PPRF ರಿಜಿಸ್ಟ್ರೇಷನ್ಗೆ ಕೂಡ ಕೊಡ್ತೇನೆ ನಾನು ನವೇ ತಳಿ ಹಿಂಗೆ ಯಾರ ಬಡದು ಹೊಡೆದು ಇಂದು ಗಂಧ ಸಾಲೆಲ್ಲ ಬುಕ್ಕೊಂಜಿ ನಾನು ಕ್ರಾಸ್ ಆತು ಬತ್ತನ ಒಂಜಿ ತಳಿ ಐಟೊಂಜಿ ಸ್ಪೆಷಲ್ ಆತು ಬತ್ತದ ನನಗ ಐನು ಒಂಜಿ ಬಾರಣ ಒಂಜಿ ಕೂರಲ್ನ ಜೊತೆದು ಒಂಜಿ 7 ಸರ್ತಿ ಬಿತ್ತನೆ ಆವಡು ಒಂಜಿ ಸರ್ತಿ ನಮಕ್ ಪಣಿಯಾರ ಆಪುಜಿ ಕಾರಣ ಈ 7 ತಲೆಮಾರು ಕರಿಂದ ಮಾತ್ರ ಇನ್ನು ಶುದ್ಧತೆ ಬರ್ಪುಣೆ ಇಜ್ಜಂಡ ಅವು ಹೊಸ ತಳಿಂದ ಮಾಡ್ತಾರೆ ಆಪುಜಿ ಕಾರಣ ಹೊರ ಒಂಜಿ ಪಸ್ತು ಬತ್ತಂಡ ಬುಕ್ಕದ ಸರ್ತಿಗೆ ಆನಾಗ ಅವು ದನ ಪುಣಂಡ ಒಂಜಿ ಐನ ಅಪ್ಪನ ಜನ ಅಮ್ಮನ ಸ್ವಭಾವ ಸೋಜಿಪಾತು ಅವು ಮೂಲದ ರೂಪಕ್ಕೆ ಪೋಪುಂಡು ಅವು ಪೊಸ್ತತೆ ನಮಗೆ ತಿಕ್ಕೊಂಡೆ 7 ಸರ್ತಿ ನಮ್ಮ ಬಿತ್ತನೆ ಆತನಾಗಲ್ಲ ಅವು ಒಂಜಿ ನಮ್ಮ ಉದ್ದೇಶ ಇದನ್ನ ಅವೇ ಸ್ವಭಾವವನ್ನು ತೋಜಿಪವನ್ನು ತುಂಡು ನನಗ ಹೊಸ ತಳಿ ಇಜ್ಜಂಡ ಅವು ತಳಿ ಬದಲಾವಣೆ ಆಪುಂಡು ತರ್ಪ ದುಂಬುತ ಹಿಂದಕ್ಕೆ ಪೋಪುಂಡು ಇಜ್ಜನ ಬೇತನೆ ದಾಯ್ತನೋ ಒಂಜಿ ಆಪುಂಡು ಅಪ್ಪ ನಮ್ಮ ಫಸ್ಟ್ ಗುರುತಿಸಾಯಿನ ಅವೇ ರೀತಿ ಉಂಡು ನನಗ 7 ಸರ್ತಿ ಕರಿತು ಬುಕ್ಕ ದಾಲ ಬದಲಾವಣೆ ಆಪುಜಿ ಅವು ಬುಕ್ಕ ಪರ್ಮನೆಂಟ್ ಒಂದು ಲೆಕ್ಕ ಇದನ್ನು ಸ್ಪೆಷಲ್ ಹೊಂಡ ಇಂದು ದೀರ್ಘಾವಧಿ ತಳಿ ಕಪ್ಪು ಬಾರು ಕಪ್ಪು ಹರಿ ಸಣ್ಣ ಎಲ್ಲಿ ಹರಿ ಇತ್ತಲತ್ತ ಆವಡಕ್ಕೆ ಭಯಂಕರ ಇಳುವರಿ ಇಂದಿದೆ ಚೂರು ಈಟು ಪೂರ ಕಡಿಮೆ ಎತ್ತಿನಾಡ್ತಾರ ಇಚ್ಚೇನು ಜನ ಒಂಜಿ ಕೂರಲ್ಟೆ 250 ಬಾರು ಅಂತ ಹೇಳ್ಬೋದು ಮಸ್ತ್ ಉದ್ದ ಉಂಡತೆ PPRF ಡೆಲ್ಲಿಗೆ ರಿಜಿಸ್ಟ್ರೇಷನ್ ಬರ ಕೊಡ್ತೇನೆ ಅಂಬೆ ಮೊಹರಿ ಉಂಟು ಇಂದು ಈ ಪೆದನಕ್ಲೆ ಕೂಡ ಗಂಜಿ ಇರ್ತು ಬರ್ಕೊಂಡಂಚಿನ ಕಬ್ಬಿಣದ ಅಂಶ ಅಂತ ಹೇರ್ಲಾತ್ ಉಂಟು ಹೆಚ್ಚಿಗೆ ಉಂಟು ಕಬ್ಬಿಣದ ಅಂಶ ಅವು ಉಂಡ ಆ ಟೈಮ್ ಬಿಟ್ಟು ಪ್ರಸವ ನಂತರ ಕಂಡಾವಟ್ಟು ಸೇರಿಬಿಟ್ಟು ಕಬ್ಬಿಣ ಕಡಿಮೆ ರಕ್ತಹೀನತೆ ಆಯ್ಕೊಳ್ಳೋದು ಹಿಂದೆನೇ ಗಂಜಿ ಇರುತ್ತೆ ಉಣ್ಣೋದು ಇದು ದಾಯಿ ಏನಂಚ ಮಾಡ್ತಿರ್ಪುಂಡ ಇಂದನು ಪ್ರತಿಯೊಂಜನೆಲ್ಲ ಐನ ಬಾರಾತು ಬೇತೆ ಬೇತೆ ಮಾಡ್ತಿದ್ ಇದೆಯಲ್ಲ ಸುಮಾರು ಬೇಲೆ ಬತ್ತುಂಡು ಅಪ್ಪಗ ಏನು ಮಲ್ಪುಣ ಅಂಡ ಏನು ಇಂದೆನ ಏತ್ ಕಡಿಮೆ ರೀತಿಟ್ ಕಡಿಮೆ ಬೇಲಿಟ್ಟು ಇಂದೆನು ಒರಿಪಾಯರದು ಹೋಗ್ಬಿಡ ಅಂಡ ದಿಂಜ ಬೇಲೆ ಮಾಡ್ತಂತುಕೊಂಡ ಇಂದಿಟ್ಟು ನಮಗೆ ಸುಮಾರು ನಮ್ಮನ್ನ ಸಮಯ ಹಿಂದಕ್ಕಾತು ವಿನಿಯೋಗತ್ತು ಹೋಗ್ಬಿಡ ಅದನ್ನು ಬಾಕಿ ವಹಿವಾಟುಗಳು ನಡಪಾಯರಪ್ಪು ಅಂಡ ಬೇತಂದಕ್ಕೆ ಸಪೋರ್ಟ್ ಇಪ್ಪುಜದ ಅದು ಬೇತದಾಯ್ತಲ್ಲ ಎಂದು ಆದಾಯದ ಮೂಲಗಳು ಬರ್ಪುಜದ ಸುಮಾರು ಇಂದಕ್ಕೆ ಬೇಲೆ ಹೆಚ್ಚಿಗೆ ಪೂಪುಣ ಇನ್ನು ಕಡಿಮೆ ಒಳಪೆರಗೊಡದು ನಾಲ್ಕು ಕೊಯ್ಪುಣೆ ಐಕೆ ದುಂಬೆ ಲೇಬಲ್ ಇಪ್ಪುಂಡು ಅವೇ ಲೇಬಲ್ ಕಟ್ಟುನೆ ಕೊಣತದ ಮುಂದೆ ಹೇಳ್ಪುಡ್ನೆ ಅವ ಎಂಕ್ ಬುಕ್ಕದ ಸರ್ತಿಗಿಂದ ಬೋಡಾಯಿನ ಅಂಡ ಒಂಜಿ ಪೂರಾಗ ಬೋಡಾಯಿನ ಬಾಕಿ ಅಂತಾನೆ ಇಪ್ಪುಂಡು ಬಾಕಿ ಬಂದ ಬೇತೇರಲ್ಲ ಕೇಂದ್ರನು ಯೂನಿವರ್ಸಿಟಿಗಳಿಗೂ ಒಂದ ಫ್ರೀ ಆತ ಬಿತ್ತು ಕೊರತು ಬಿಟ್ಟು ಮೂಲ ತಳಿ ಒಳ್ಳೆ ತಿಕ್ಕಿರ ಹೋಗ್ಬೋದು ಅಂಚಾದಿ ಪುನಗ ಮೂಲ ತಳಿ ಒರಿಪಾವಣ ವಿಧಾನ ಬುಕ್ಕೊಂಜಿ ಅಕ್ಲಿಗೆ ಬೋಡಂಡ ಮನಸ್ಸಿತನೆ ಮಾಲ್ಪೊಳಿ ಅಂಚ ಅಂಡ ಇತ ಒಂಜಿ ಬಾರ ನಮ್ಮ ಈ ಸರ್ತಿ ಪಾಂಡ ಬುಕ್ಕ ಸರ್ತಿಗೆ 100 ಬಾರ ತಿಕ್ಕೊಂಡವು 100 ಬಾರನ್ನು ಪಾಂಡ 2 ಕಿಲೋ 3 ಕಿಲೋ ಪೆರ್ಪ ತಿಕ್ಕೊಂಡು ಅವು ಪಾಂಡ 10-30 ಕಿಲೋ ಬಾರ ಅಂತ ತಿಕ್ಕು ಅವಾಗ ಆಸಕ್ತಿ ಇತ್ತು ಅಕ್ಲಿಗೆ ಮೂಲ ತಳಿನ ಅಕ್ಲಿಗೆ ನಮ್ಮ ನಂಚಿನ ಕೈ ಹಿಡಿದಿತ್ತು ಅಂತ ಅಕಡೆ ಹೆಚ್ಚಿಗೆ ಮಾಡ್ಬಿಡಿ ಪದ್ಮ ಅವಾರ್ಡ್ ಅಂತ ಬರ್ತಾನಾಗ ಕೆಲವು ಸೈಂಟಿಸ್ಟ್ ಕೂಡ ಒಂದು ಬ್ಯಾಂಗ್ಳೂರ್ ಬರ್ತೀರಿ ಅಬ್ಬ ಅಕ್ಲು ಬಂಡೇರು ಈರ್ನ ಅಟೆತನ ಈ ತಳಿಕುಳುಂಡದ ಹಿಂದಿತ್ತೆ ಈ ಸೀಮಿತ ಈರಿನ ಮಾತ್ರ ಇಪ್ಪುಣದು ಅವು ಹೆಚ್ಚಿನ ರೈತರಿಗೆ ಪ್ರಯೋಜನ ಆಡುವಂಥದ್ದು ಕುಡ್ಲ ಕೇವಿಕೆಟ್ ಈ ಸರ್ತಿ 10 ವೆರೈಟಿ ಮುಳಿತುಕೊಂಡದು ಏನೆಲ್ಲ ಬೋತೆ ಇಂದನೆ ಪೂರ ಹೋತ ಅವಳು ಒಂಜಿ ಕಂಡಟು ಪೂರ ಮಾಡ್ತದ ಅವು ಇತ್ತೆ ಸಾಧಾರಣ ಒಂಜೊಂಜಿ ವೆರೈಟಿ 10-10 kg ಅಂತ ಬಾರ ತಿಕ್ಕು ಐತ ಕೊಯ್ಲಿಗೆ ಅಂತಾಗ ಬರ್ತಿದ್ದೆ ಐನು ನಾನು ಕರ್ಪ ರೈತರನ್ನ ಕಂಡೋಟ ಹೆಚ್ಚಿಗೆ ಮಾಡ್ತದೆ ಅವು ಕರ್ನಾಟಕದ ಆ ಪ್ರದೇಶಕ್ಕೂ ಅವು ಸೂಕ್ತ ಅಂತ ಅವಳು ಸಂಶೋಧನೆ ಮಾಡ್ತದೆ ಅನಿ ಜಾಸ್ತಿ ನಾನು ಮಾಲ್ಪುಣ ಹಿಂದೆಟ್ಟು ಮಾಲ್ತಿಲ್ಲ ಇನ್ನೈತೆ ಇವಾಗ ಅಗತ್ಯ ಉಂಟು ಆಡಿಗೆ ಪೂರ ಪ್ರಯೋಜನ ಆಡು ಅನ್ಪುಣ ದೇಶಿಟ್ಟು ಅವಳಿದ ತಯಾರಾಗುಂಟು ಮುರಣೆ 10 ವೆರೈಟಿ ಮುಳ್ತುಕೊಂಡದ್ದು ಏನು ಮೂಳೆಂದು ಹೆಜ್ಜೆ ಮಾಡ್ತದ್ದು ಕೊಂಡದ್ದು ಅವಳು ನಡ್ನೆವು ಸರ್ ಈ ಇತ್ತೆ ಆಜಿನೂ ತಯ್ಯುವ ತಳಿನ ಇತ್ತೆ ಒರಿಪಾವನ ಒಂಜಿ ಮಸ್ತ್ ಮಲ್ಲ ಬೇಲೆ ಮಂತೊಂದುಳ್ಳಾರು ನೆಕ್ ಈರೆಗೆ ಕೈ ತಾಂಗ ಅದು ಸರಕಾರನೋ ಅತ್ತನ ಸಂಘ ಸಂಸ್ಥೆಗಳ ದಾಯ್ತಾಣ ಈರೆಗೆ ಕೈ ಜೋಡಿಸೋನ ಉಂಡ ಇದ್ದಿದೆ ಇಂದು ಇನ್ನೊಂದು ಆಸಕ್ತಿ ಶುರು ಮಾಡ್ತಾರೆ ನೋಡಿ ಅಂಚೆ ಕರ್ನಾಟಕದ ಚೀರ್ಕಾಡಿದ ರಾಮಚಂದ್ರಾಯರು ಅನ್ಕೊಂಡ್ರೆ ಒಂಜಿ ರಾಜಕೀಯ ಅನ್ಕೊಂಡು ಬಿತ್ತು ಒಂಜಿ 100 ಗ್ರಾಮ್ ಕೊರತು ಬಿಡ್ತು ಈಗ ಪೋಸ್ಟ್ ಕಡೆ ಕುಡ್ದಿತ್ತೇವೆ ಒಂಜಿ ಪತ್ರ ಮುಖೇನ ಸಂಪರ್ಕ ಮಾಡ್ತದೆ 100 ಗ್ರಾಮ್ ಕಡೆ ಕುಡ್ದಿತ್ತೇವೆ ಐನ ಅಪ್ಪಗೆ ಹೆಂಗೆ ಕಂಡಜ್ಜಿ ಅಂತ ಹೇಳಿದ್ರೆ
ಗ್ರೋ ಬ್ಯಾಗ್ ಇಟ್ಟು ಪೂರ ಮಾಡ್ತೇನೆ ಪೂರ ಹೆಚ್ಚಿನ ತಲಿಲ್ಲ ಅಂಚೆ ಅವು ಫಸ್ಟಿಗೆ ತಿಕ್ಕಿದ್ದು ಬುಕ್ಕ ಬೇತೆ ಬೇತೆ ಜನಕ್ಕೆಲ್ಲ ಸಂಪರ್ಕವ್ರು ಆತು ಸುಮಾರು 200 ಆತು ತಳಿ ಅಂಚೆ ತಿಕ್ಕಿಂಡು ಆ ಟೈಮ್ ಬಿಟ್ಟು ಫುಲ್ ಏನು ಗ್ರೋ ಬ್ಯಾಗ್ ಇಟ್ಟು 200 ವೆರೈಟಿ ಇಲ್ಲ ಗ್ರೋ ಬ್ಯಾಗ್ ಇಟ್ಟು ಮಾಡ್ತು ಇಟ್ಕೊಂಡಿರ್ತೇನೆ ಅಂಚೆ ಅದು ಚೂರು ಚೂರು ಹೆಚ್ಚಿಗೆ ಬೋಡು ಹಣ್ಣು ಪುನಃ ನಿಲ್ಲಿಟ್ಟ ಇನ್ನು ಚೂರು ಮಾಡ್ತೊಂದಿಲ್ಲ ಬಂಡ ಐಕ್ಲ ಸುಮಾರು ಸಮಸ್ಯೆಗಳು ಉಂಟು ಇತ್ತದ ಮೃಗ ಅವು ಇಂದು ಬಂಡದು ಏನು ರಿಪೌಂಡ್ ಉಂಡ ಭಯಂಕರ ಸಮಸ್ಯೆ అయిన ఇందుకు మాంతేరేగల జప్పిరాపుజి కారణ అండ ఇందు మాంతేరేగల ಸೇರಿಸವಳಿ ಉಂಡಲ್ಲ ಆಪುಜಿ ಎಲ್ಲರ ತಗಲಿ ಬಂಡ ಬೇತೆ ಜವಾಬ್ದಾರಿಗಳು ಸುಮಾರು ಉಂಟು ಏನು ಇಂದಷ್ಟು ಪುಣಗ ನಮಕ್ ಬೆಲೆ ಇಂದಿ ಪುಣಗ ಬುಕ್ಕ ಈ ಇಂದನ ಪೂಜಾರು అయిನ ಅವಧಿ ಅವು ಪೂರ ನಮಕ್ಕೆ ತೂತು ಪರಿಚಯ ಆಗ್ತದೆ ಮಾಂತೇರಿ ಸೇರಿಸಂಡ ಅವು ಮಿಕ್ಸ್ ಅದು ದನಕ್ಕೆ ದನ ಇಂದೊಂಜಿ ಯೂನಿವರ್ಸಿಟಿ ಮಾಲ್ಪಡಂಚಿನ ಬೇಲೆ ಅವು ನಮ್ಮ ಒಂಜಿ ಆಸಕ್ತಿ ಮಾಲ್ತುಂತುಳ್ಳೇನೆ ಅವು ಒಂದು ಆರಂಭಟ್ಟು ಒಂದು ಈಡೆ ಎತ್ತು ನಮಗೆ ಇರುತ್ತದೆ ಇದಲ್ಲ ಅವು ಇತ್ತೆ ಕ್ರಮೇಣ ಜನಕ್ಕಳು ಹೆಚ್ಚೆಚ್ಚಿಗೆ ಗೊಂತಾತು ಶುರು ಒಂಜಿ 2003 ಶುರು ಮಾಡ್ತೇನೆ ಅಪ್ಪಗ ನಮಗೆ ಆ ಕಲ್ಪನೆ ಎಲ್ಲ ಇಜಂಡು ಅಪ್ಪಗ ಈ ಬಿತ್ತು ಓಡಾತು ವಯನಾಡು ಶಿವಮೊಗ್ಗ ಮೈಸೂರು ಮಂಡ್ಯ ಪಟ್ಟಾಂಬಿ ಈ ಭಾಗಕ್ಕೂ ಸುಮಾರು ಹೋತೇನೆ ಕೆಲವು ಸರ್ತಿ ಬಸ್ ದಿಕ್ಕಂತ ಕೂಡ್ಲ ಬಸ್ ಸ್ಟ್ಯಾಂಡ್ ಇರ್ಲಿ ಜರ್ತು ಬುಲ್ಪು ಪೂರ ಹೋಯ್ನ ಉಂಟು ಸುಮಾರು ಅಂಚೆ ಪ್ರಶಸ್ತಿ ಇಂದು ಅಂಡ್ ಪೋಯಿನತ್ತು ಇಂದು ಭಾರತ ಈ ವೈವಿಧ್ಯತೆಯನ್ನು ತೂನಾಗ ಅವು ಒಂಜೆಡ್ತು ಒಂಜಿ ವ್ಯತ್ಯಾಸ ಉಂಟು ಅವಾಗ ಅವು ಅವಳ ಮಾಲ್ಪಗು ಇಂದಿನ ಮಾಲ್ಪಗು ಅನ್ಕೊಂಡು ಆಸಕ್ತಿ ಇಟ್ಟು ಹೋಯ್ನ ಬುಕ್ಕ ಕ್ರಮೇಣ ಈ ಯೂನಿವರ್ಸಿಟಿಗಳು ಪೂರ ಸಂಪರ್ಕ ಇನ್ನ ಹೆಚ್ಚಿಗೆ ಬುಕ್ಕ ಆ ತನಕ ಬಿತ್ತುಗಳ ಆಕಳಿಗಳ ಸುಮಾರು ಅವಶ್ಯಕತೆ ಆಗ್ತದೆ ನಮ್ಮ ಈ ತುಳುನಾಡದ ಪರಂಪರಾಗತ ತಳಿ ಇವು ಸರ್ ಐಟು ಸುಮಾರು ತಳಿಗಳು ಉಂಟು ಐಟು ಒಂಜಿ ಪುದಾರು ಪೋಯಿನ ತಳಿಗಳು ಈ ಕಳಮ್ಮೆ ಕಾಯಮ್ಮೆ ಅವೇ ಲೆಕ್ಕ ಅತಿಕಾರ ಅನ್ಪುಣ ಒಂಜಿ ಪ್ರಸಿದ್ಧ ಒಂಜಿ ತಳಿಯವು ಸರ್ ಈ ಅತಿಕಾರ ಅನ್ಪುಣ ಒಂಜಿ ಬಿದೆ ನಮ್ಮ ಭೂಮಿ ಉಂಡಾನಗ ಅದನ್ನ ತುಳುನಾಡು ಅವು ಒಂಜಿ ಬಾರಿ ಪ್ರಸಿದ್ಧ ಅನ್ಹುಣ ಸರ್ ಐನ ಬಗ್ಗೆ ಇರು ಪನ್ಪುಣ ಅತಿಕಾರ ಅಂಡ ಒಂಜಿ ಸತ್ಯದ ಬುಳ್ಳೆಂದು ಅನ್ಪೇರ ಇನ್ನು ಅವು ಪಂಡ ಹೊರ ಮಾಲ್ತಂಡ ಬುಕ್ಕಲ ಇನ್ನು ಮಾಲ್ಪೊಡೊಂದೇ ಉಂಡು ಹೊರ ಮಾಲ್ತಂಡ ಬುಕ್ಕ ಇನ್ನು ಕೈ ಬಿಡಿಯರ ಬಲ್ಲೆ ಉಂಡದು ಉಂಡು ಐದು ತರ ಅವು ಪ್ರತಿ ವರ್ಷ ಎಲ್ಲ ಇನ್ನು ಮಾಲ್ತನೇ ಮಾಲ್ಪೋಡು ಅವಂಡ ಈ ದುಂಬು ದೇವಸ್ಥಾನಗಳಿಟ್ಟು ಐನ ಮುಗುಳಿ ತಿರ್ಪುಣ ಟೈಮ್ ಉಂಟು ಕೊಡಿಮರದ ಇಂದಿಕ್ಕೆ ಪೂರ ಐನ ಪಾಡ್ ತೀರ್ಪುಣ ಅಂಚಿನ ವ್ಯವಸ್ಥೆ ಇತ್ತು ಅವು ಏತು ವರ್ಷ ಎಲ್ಲ ಹಾಲಾಪುಜಿ ಬುಕ್ಕ ಐನ ಬುಕ್ಕೊಂಜಿ ಗುಣ ಉಂಡ ಈ ದೀಪ ಪೂರ ಪೊತ್ತಾನಾಗ ಇಟ್ಟು ಎಣ್ಣೆಟ್ಟು ನೀರು ಅಂಶ ಉಂಡಾಂಡ ಅಪ್ಪಾಗ ಇಂದನ ಅರಿ ಪಾಡ್ತಿಂದ ಆ ನೀರಿನ ಇಪ್ಪಣ ತಾಕತ್ತುಂಡು ಬುಕ್ಕ ಅವು ಈ ಪ್ರಾಯ ಐನಕ್ಲಿಗೆ ಜಿರ್ತನವಳೆ ಐನಕ್ಲಿಗೆ ಪೂರ ಇಂದು ಐನ ಗಂಜಿ ಹಿಡಿದುಕೊಂಡ ಅಕ್ಲೆಡ್ಡೆ ಒಂಜಿ ತಾಕತ್ತು ಬರ್ಪುಣಂಚಿನ ಕೆಪಾಸಿಟಿ ಪೂರ ಇಟ್ಟುಂಡು ಅವಂಡ ಆತೊಂಜಿ ಔಷಧಿಯ ಗುಣಗಳು ಪೂರ ಐತನ ಒಂಜಿ ಪಿರಾಕತ ಒಂಜಿ ನಮ್ಮನ ಸಾಮಾನ್ಯವಾದ ಇತ್ತ ನಮ್ಮ ಊರುಡು ಬಿದೆಗಳು ಮಸ್ತ್ ಕಡೆಟ್ ಕಂಡಮ ಅಂತ ಒಂದು ಬಿದೆ ಹೋಗುಂದು ಇತ್ತೆ ಸಾಧಾರಣ ಮಾಲ್ಪುಣಂಚಿನ ಇದೇ ಪೂರ ಹೊಸ ತಳಿಗಳು ಹೊಸ್ತು ಅಂಡ ಗವರ್ಮೆಂಟ್ ತಯಾರು ಮಾಡ್ತಾನೆ ಕ್ರಾಸ್ ಮಾಡ್ತದ್ದು ತಯಾರು ಮಾಡ್ತಾನೆ ತಳಿಗಳು ಐಟ್ ಈ ಕ್ರಾಸ್ ಮಾಡ್ತದ್ದು ಫಸ್ಟ್ಗೆ ಗವರ್ಮೆಂಟ್ ಬಿಡುಗಡೆ ಮಾಡ್ತಾನೆ ತಳಿ ಹೊಂಡ ಐಆರ್ ಹೆಣ್ಮಂದು ಅನ್ಕೊಂಡು ತಳಿಯ ಫಸ್ಟ್ಗೆ ಬಿಡುಗಡೆ ಈ ಭಾರತ ಸರ್ಕಾರ ಶುರು ಮಾಡ್ತಾನೆ ಅಂಚಿನ ಒಂಜಿ ತಳಿಯು ಅವು ಬಂಡ ಕ್ರಾಸ್ ಮಾಡ್ತದ್ದು ಹೊಸ್ತಾದು ಮಾಡ್ತಾನೆ ಐಕೆ ಈ ಸಾಂಪ್ರದಾಯಿಕ ತಳಿಗಳ ಐಕಳ ವ್ಯತ್ಯಾಸ ಉಂಡ ಸಾಂಪ್ರದಾಯಿಕ ತಳಿಗಳು ಹೆಚ್ಚಿಗೆ ಎತ್ತರ ಬರ್ಪುಣ ಮುಖ ಬೇಕ ಬೂರು ನಂಚಿನ ಒಂಜಿ ಮಧ್ಯಮ ಇಳುವರಿ ಕೊರ್ಪುಣ ಅಂಚಿನ ಸಾಂಪ್ರದಾಯಿಕ ತಳಿಗಳು ಅಂದ ಔಷಧೀಯ ಗುಣಗಳು ಮುಖ ಆರೋಗ್ಯಕ್ಕೂ ಭಯಂಕರ ಸತ್ವಯುತವಾಯಿನಂಚಿನ ತಳಿಗಳು ಅಪಗ ಇತ್ತ ಜನಪುಣ ಈ ಕಡಿಮೆ ಜಾಗೆಟ್ ಬೇಸಾಯ ಮಲ್ಪನಾಗ ದಿಂಜ ಬಾರು ದಿಕ್ಕುಡು ಇಜಂಡ ನಮ್ಮ ಇನ್ನ ಐತೆ ಖರ್ಚಿ ಅವು ಒಂದು ಊರ ದಿಂಜ ಐತೆ ಬಾ ಇದು ಕೈ ಬೂರ್ಂಡ ನಷ್ಟ ಆಪುಂಡು ಬುಕ್ಕ ಬಾರಿಗೆ ಹೆಚ್ಚಿಗೆ ಮಹತ್ವ ಕೊರ್ಪುಣ ಅಂಡ ಅಂದಂದು ನಮಕ್ ಮಾಡ್ತಾನೆ ಜಾಗೆಟ್ ಇಂದು ತಿಕ್ಕೊಡದ ಐಕ್ ಬಡದು ಹೊಸ ತಳಿಗಳನ್ನು ಉಂಡು ಮಾಡ್ತದ್ದು ಇಂದು ಸರ್ಕಾರ ಬಿಡುಗಡೆ ಮಲ್ಪುಣ ಅಪಗ ಮೂಲ ತಳಿಕುಳಿನ ನಮ್ಮ ಮಾಲ್ಪುಣಂಚಿನ ಅವಕಾಶಗಳು ಕಡಿಮೆ ಆಪುಂಡು ಕಡಿಮೆ ಆವಂತು ಪೋನಕ ದನ ಆಪುಂಡ ಈ ತಳಿಕುಳು ನಮ್ಮನ್ನ ಕೈ ಹಿಡಿದು ಇಜ್ಜಂತ ಆಪುಂಡು ಹೊಸ ಬಿದೆ ಏತು ಮಾಲ್ತೊಂದು ಪೋನಾಗ ಈ ತಳಿ ನಮ್ಮ ಮಾಲ್ಪ ಅಂತ ಒಂಜಿ ವರ್ಷ ಬಿಡ್ತಾನಾಗ ಆ ತಳಿ ಸಂಪೂರ್ಣ ನಮ್ಮ ಕೈ ಹಿಡಿದು ಹೋಗುಂಡು ಅವಾಗ ಐನು ಯೂನಿವರ್ಸಿಟಿ ಕ್ರಾಸ್ ಮಾಡ್ತದೆ ಈ ಪದ ಅಧಿಕ ಇಳುವರಿ ಹೊರಪುಣ ಕೆಲವು ತಳಿಗಳು ರೋಗಗಳು ಬರ್ಬೋದು ಅವಾಗ ಆಯ್ನ ಜೀನ ಜೊತೆಯಿಂದ ಕ್ರಾಸ್ ಮಾಲ್ಪುಣಂಚಿನ ವ್ಯವಸ್ಥೆಗಳು ಪೂರ ಇಪ್ಪುಂಡು ಅವಾಗ ಈ ಮೂಲ ತಳಿಗಳು ಅತಿ ಅಗತ್ಯ ಈ ಮಣ್ಣು ಉರಿಯೋಡಾಯ್ನ ಅವು ಹೊರ ಪೋಂಡ ಬುಕ್ಕ ನಮಕ್ ತಿಕ್ಕಿರ ಹೋಗು ಜೀವಳ ಸರ್ ಇರಿಗೆ ಪದ್ಮಶ್ರೀ ಪ್ರಶಸ್ತಿ ಎಲ್ಲ ಬರ್ತದೆ ಐನ ಬಗ್ಗೆ ಬಂದ್ಬಿಡ ಇರಿಗೆ ಒಂಜ ಐನ ಖುಷಿ ಮಸ್ತ್ ಖುಷಿ ಉಂಟು ಒಂಡ ಈ ಪ್ರಶಸ್ತಿ ಉಂಡ ನಮ್ಮ ಪೂರ ಈ ಪದ್ಮ ಪ್ರಶಸ್ತಿ ಉಂಡ ಈ ಗಿರಿಪಾಂತನ ಬರ್ಪುಣಂಚಿನ ಸಂಗತಿಗಳು
അപ്പോൾ 2021 ನ್ಯಾಷನಲ್ ಲೆವೆಲ್ ತಂಜಿ ಅವಾರ್ಡ್ ಬರ್ತಿದ್ದಲ್ಲಿ ಬುಕ್ ಏನಾನೆ ಯೂನಿವರ್ಸಿಟಿಗಳಿಗೆ ಇದರಿಂದ ಪರಿಚಯ ಉಂಟು. ಅವಾಗ ಮಂಗಳೂರು KVK ಎನ್ನ ಬಗ್ಗೆ ಐಕ್ ಗೋಡೈನ ಡಾಕ್ಯುಮೆಂಟ್ ಮಾಡ್ತೀವಿ ಪೂರ ಐನು ಸಬ್ಮಿಟ್ ಮಾಡಿದೆ. ಅವಾಗ ಅವು ನಮಗೆ ಬರ್ಕೊಂಡೋದಾಯ್ತು അതിನ ಬಗ್ಗೆ ಆತು ಇದೆಲ್ಲ ಗೊಂತಿಜಿ ಅಕ್ಲಿಗೆ ಸೈಂಟಿಸ್ಟ್ನಾಗ್ಲಿಗೆ ಬುಕ್ ಅಕ್ಲಿಗೆ ಪೂರ അതിನ ಬಗ್ಗೆ ಮಾಹಿತಿ ಪುಂಗು ಏರಣಿ ಎಂಚ ನಾಮಿನೇಟ್ ಮಾಡ್ಬೋದು ಅಂಚ ಅಕ್ಲು ಒಂಜಿ ಬೇಲೆ ಮಾಡ್ತೀವಿ ಮಂತೆಲ್ಲ ಮಾಡ್ಕೊಡೋದಿಲ್ಲ ಅಜ್ಜಿ ಅಕ್ಲು ದನ್ನು ನಮ್ಮ ಮಿತ್ತೊಂಜಿ ನಿಂಜ ಯೂನಿವರ್ಸಿಟಿ ಸಂಪರ್ಕ ಇತ್ತು ಹೇಳ್ತಾರ ಪೂರ ನಮ್ಮ ತೂದಾನಗ ತಳಿಕ್ಲೇನು ಆಜನು ತಾಯಿ ತಳಿಕ್ಲೇನು ಎಂಕ್ಲಿ ತೂದಾನಗ ಒಂದು ಈರೆಗ್ ಸಂದಡಾಯಿನವೇ ನಿಜವಾದ ದಾಂಡಲ ಈರ್ ನಂಚಿನ ಸಾಧಕರಿಗೆ ಸಂದಡಾಯಿನವೇ ಒಂಜಿ ಪದ್ಮಶ್ರೀ ಖಂಡಿತವಾದಲ್ಲ ಸಂದಡಾಯಿನವೇ ಬಾರಿ ಒಂಜಿ ಎಡ್ಡೆ ಬೇಲೆ ಅಂತಿருந்து ಪರವಳಿ ಐಟ್ಲ ಎಂಕ್ಲೆ ಒಂಜಿ ಪೆರ್ಮೆದ ವಿಷಯ ಆಯ್ತು ಅಂದ್ಕೊಂಡ ನಮ್ಮ ತುಳುನಾಡು ಈರು ಪುಟ್ಟದು ಬಳತದು ಈ ಒಂಜಿ ಬಾರನ ಉರಿಪವನಂಚಿನ ಬೇಳೆ ಅಂತ ನಾವು ಈ ತುಳುನಾಡು ಹಿಡಿದವರ ತುಳುನಾಡು ಒಂಜಿ ಪೆರ್ಮೆ ಬಾರಿ ಎಂಕ್ಲೆ ಸಂತೋಷ ಅಂಚಾದ ಇಡೆಗೆ ಬತ್ತದು ವಿಡಿಯೋ ಅನ್ಕೊಡೋದು ಎಂಕ್ಲೆ ಮಸ್ತ್ ಸಮಯ ಹಿಡ್ದು ಮನ್ಸಡಾವನಿರ್ತದೆ ಬಾರಿ ಖುಷಿ ಅನ್ಸರಿ ಪೂರ ಒಂಜಿ ಬಾರನ ಬುಳೆಪವನಂಜಿನ ಸಾಧನೆ ಮನ್ಕೊಡಂಡ ಇರೆಗೆ ಈರಿನ ಹಿರಿಯಾಕ್ಲೆ ಹಿಡ್ದು ಅತನ ಈ ಪರಂಪರಾಗತ ಕೃಷಿದ ಮೂಲದ ಬತ್ತನ ಅರೇಂಚ ಅಂದ್ ಪಂಡ ಎಂಕ್ಲೆಗೆ ಹುಟ್ಟದು ಬಳತದು ಈ ಟೈಮ್ ಬಿಟ್ಟು ಎಂಕ್ಲೆ ಕಂಡೋಗ ಜತ್ತನವಂತ ಒಂಜಿ ಅನುಭವ ನಿಜ್ಜಿ ಕಾರಣ ಎಂಕ್ಲೆ ಮೂಳು ಎಂಕ್ಲ ಅಮ್ಮೆರ್ನ ಜಾಗೆಟ್ ಮೂಳು ಕಂಡದಲ್ಲ ಇಜ್ಜಂಡು ಅಜ್ಜನ ಅಕ್ಲು ಪೂರ ದುಂಬು ಕೃಷಿ ತಗ್ಲು ಕಂಡ ಬೆನ್ನಿ ಬೇಸಾಯ ತಗ್ಲು ಪಂಡ ಅಪ್ಪಗ ಎಂಕ್ಲಿಗ ಕಂಡೋಗ ಜತ್ತನ ಅವಾರ್ಡ್ ಬುಕ್ ಅಕ್ಲನ ಸಂಪರ್ಕ ಆತ ಇಪ್ಪುಜಿ ಪಂಡ ಬೇಸಾಯದ ಹಿನ್ನೆಲೆ ಎಂಕ್ಲೆ ಸ್ವತಃ ದಾಲ ಒಳ್ಳೆ ಎಂಕ್ಲಿಗೆ ಇಜ್ಜಿ ಆಸಕ್ತಿ ಬರ್ತದೆ ಇರಂದೆ ನಂಗೆ ಪಂಡ ಎಲ್ಲಿ ಪುನಃ ಮೂಳೆ ಕಂಡದ ಪುನಿಟ್ಟೆ ಶಾಲೆಗೆ ಊರ ಪೋನಾಗ ಎಡ್ಡೆಡ್ಡೆ ಕಯಮ್ಮೆ ರಾಜ ಕಯಮ್ಮೆ ಎಂಚಿನ ಒಂದು ತೂತೊಂಜಿ ಬಾರಿ ಒಂಜಿ ಏನು ಕೂರಳು ತೂತೊಂಜಿ ಪರಿಚಯ ಇತ್ತಂದು ಈ ಓದು ನಂಚಿನ ಬರೆಪ್ಪು ನಂಚಿನ ಕೆಲವು ಆಸಕ್ತಿಗಳು ಇತ್ತು ಹೇಳಿದಾರೆ ಬೇತೆ ವೈವಿಧ್ಯమైన ಬೇತೆ ಆಸಕ್ತಿಗಳು ಉಂಟು ಐಟು ಆ ಓದಿನ ಟೈಮ್ ಬಿಟ್ಟು ಈ ದುಂಬು ಮೂಳು ತೂಯಿನ ಆ ತಳಿ ಒಂಜಿ ಕರ್ನಾಟಕದ ಭಾಗ ಉಂಡದು ಗೊಂತಾದು ಆನೆ ಒಂಜಿ ಕಾಕಾಜಿ ಬರೆತಿಟ್ಟು ಬಿತ್ತು ನಟ್ಟದು ಇಂಚ ಇಂದಕ್ಕೆ ಬರ್ತದೆ ಬುಕ್ಕ ಇತ್ತದ ಈ ಯೂನಿವರ್ಸಿಟಿಗಳು ಬೇತೆ ಸೆಮಿನಾರ್ಗಳು ಇಂಚಿನಕ್ಕೆ ಬಂದ ಪೋತಿ ಪುನಗ ಕೃಷಿಗೆ ಸಂಬಂಧವಾದ ಅಲ್ಪ ತಿಕ್ಕಿನ ಬಿತ್ತುಗಳು ಬೇತೆ ಕಡೆಗೆ ಪೋತು ಕೆಲವು ಯೂನಿವರ್ಸಿಟಿದ ತಂತ್ರ ಸೈಂಟಿಸ್ಟ್ಗಳನ್ನ ಪರಿಚಯ ಆತು ಈ ಒಂಜಿ ಇಂದಕ್ಕೆ ಇಂಚ ಬರಿರಾಂಡು ನಾನು ದೇವರನ್ನ ಅನುಗ್ರಹ ಇಡ್ತಾರ ಇಂಚ ಬರಿರಾಂಡು ಬರೋಣ ಒವ್ವೇ ಪ್ರತಿಫಲ ದಿಡ್ತು ನಾವು ಹೂವು ಬೇಲೆ ಮಾಡ್ತಾರ ನಮ್ಗೆ ಉಳದಿಕ್ಕಂದು ಪ್ರತಿಫಲ ಜಾಂದನಂಚಿನ ಒಂಜಿ ಬೇಲೆ ಇಂದು ಆಯ್ನ ಹೇಳ್ತಾರ ನಮ್ಮನ್ನು ದೇವರು ಎತ್ತವ ನಡಿ ಬುಕ್ಕ ಎಲ್ಲಟ ಇತ್ತನೆ ತಳಿ ಏನು ಬಜಿ ಒಂಜಿ ಕಂಡೆಜ್ಜ ಅಂದ್ರೆ ಒಂಜಿ ಗ್ರೋ ಬ್ಯಾಗ್ ಇಟ್ಟ ಅದು ನೆಲಟ್ಟ ಚೂರು ಮಾತಲ್ಲ ಇಡೀ ಇಂಡಿಯನ್ ಅಗ್ರಿಕಲ್ಚರ್ಗೆ ಒಂದು ಸಪೋರ್ಟ್ ಆಗ್ತದೆ ಕಾರಣ ಏನಂಡ ಡೆಲ್ಲಿ ಉತ್ತರ ಪ್ರದೇಶ ಪಂಜಾಬ್ ಅವೆಲ್ಲಕ ಕೇರಳ ಕರ್ನಾಟಕ ತಮಿಳುನಾಡು ಈ ಮಹಾಂತ ಯೂನಿವರ್ಸಿಟಿಗಳು ಎನ್ನಡ್ತು ಬಿತ್ತುನರು ಅಂತೇಳಿ ಅವು 100 ವೆರೈಟಿ 200 ವೆರೈಟಿ ನಟ್ನಾಗ ಉಂಡ ಅಕ್ಲಿ ಎಲ್ಲೆಲ್ಲೇ ಪ್ರಮಾಣ ಯಾರು 10 ಬಿತ್ತು ಒಂಜಿ ವೆರೈಟಿ ಯಾರು ಅವು ಹೊಸ ತಳಿ ಮಾಡ್ತಾರೇನೋ ಅದು ಕಲ್ಪನಾ ಜೋಕ್ಲೆಗೋ ಅವ್ರು ಲೈನ ಬಗ್ಗೆ ಸಂಶೋಧನೆ ಮಾಡ್ತಾರೆ ಇದಕ್ಕೆ ಪೂರ ಹಂಚಿಗೆ ಆಗ್ತದೆ ಅಪ್ಪ ಐಕ್ ಬೋರ್ಡೈನ ಸುಮಾರು ಲೆಟರ್ಗಳು ಅವು ಒಂದು ಪೂರ ಕೊರ್ತು ಯೂನಿವರ್ಸಿಟಿ ಸಹಾಯ ಮಾಡ್ತಿದ್ರು ನಾ ಈಗ ಇಂಚಿನ ಒಂದು ಸಪೋರ್ಟ್ ಇತ್ತು ಈಗ ಒಂದು ಅಪ್ರಿಸಿಯೇಷನ್ ಲೆಟರ್ ಕೊಡ್ಕೊಂಡು ಅಂಚೆ ಕೊರೋನಾ ಸುಮಾರು ಲೆಟರ್ಗಳು ಇತ್ತು ಸರ್ ಈ ರೀತಿ BK ದೇವರಾವ್ ಈರ್ನ ಗುರು ಅಂತ ಪಂಡರತ ಇದೆ ಬಿದೆ ಕೊರ್ನ ಫಸ್ಟ್ ಗಿರಿಗೆ ಒಂಜಿ ಬಿದೆ ಕೊರ್ತೆ ಇருந்து ಬೇರೆನ ಬಗ್ಗೆ ಎಂಚ ಸರ್ ಈರ್ ಪನ್ಪುಣ್ಣಂಡ ಫಸ್ಟಿಗೆ ಚೀರ್ಕಡಿ ರಾಮಚಂದ್ರಾಯರು ರಾಜಕಾಯಮ ಕೊರ್ನೆ ಬುಕ್ಕ ದೇವರಾಯರಟ ಸಾಧಾರಣ ಕಾಸರಗೋಡು ದಕ್ಷಿಣ ಕನ್ನಡ ಈ ಭಾಗದ ಸುಮಾರು ಒಂಜಿ 150-200 ತಳಿ ಆರ್ನ ಕೈಟುಳು ಒಂದು ಆರಡು ತರನೇ ಆ ತಳಿ ಊರಿನ ಒಂದು ಸಾಧಾರಣ ಒಂಜಿ 10 ವರ್ಷ ತಿಂಚಿಗೆ ಇನ್ನಿಲ್ಲ ಆರು ಕಂಡೊಟ್ಟು ಬೆನ್ನಿ ಮಾಲ್ತೊಂದುಳ್ಳೇರು ಆರ್ನಂಚಿನ ಅಕ್ಲನ ಒಂಜಿ ಸಾಹಸ ಇತ್ತನ ಹೇಳ್ತಾರೆ ಏನು ಈ ಕ್ಷೇತ್ರಕ್ಕೆ ಇಟ್ಟು ಇನಿ ಉಳ್ಳಾಯಿನ ಅಕ್ಲನ ಒಂಜಿ ಅನುಗ್ರಹ ದೈವಾನುಗ್ರಹ ಹಿಂದಿರ್ತಾರ ಈ ಕ್ಷೇತ್ರ ಏನು ಉಳ್ಳಾಯಿನ ಸರ್ ಇದು ಈ ಕಂಡದ ಬುಳೆ ಮನ್ಪುಣೆ ಹತ್ತಂದೆ ಬೇತೆ ಕೃಷಿಲ ಮನ್ಪಾರ ಆದಾಯದ ಮೂಲ ಅವು ರಬ್ಬರು ಮೇಯ್ನ್ ರಬ್ಬರು ಬುಕ್ಕ ಚೂರು ಗಜ್ಜಿ ಚೂರು ಎಡ್ಡೆ ಮುಣಿಸಿ ಖರ್ಚಿಗೆ ಓಡ ತಾರೆ ನೈಜ ಸರ್ ಮತ್ತೆ ಬಾಸುಮತಿ ರೈಸ್ ಉಂಡತೆ ಇಂಡಿಯಾ ಗೇಟ್ ಬಾಸುಮತಿ ರೈಸ್ ಇತ್ತೆ ನಮಕ್ ಬರತಿಕೊಂಡವೆ ಅಂಗಡ್ಡಿ ಐನ ತಳಿಲ ಮುಲ್ಪ ಉಂಡು ಐನ ಇತ್ತೆ
ನಂಗೆ ಊರುಡೆ ಬಳಪವಳಿತ ಸರ್ ಊರುಟೆ ಬಲ್ಪವಳಿ ಊರುಟೆದು ಕೆಲವು ಏರಿಯಾಗಳು ದಿಂಜ ಬಲ್ಪವಣಕ್ಕೆಲ್ಲ ಉಳ್ಳೇರು ಆಂಡ ಐನ ನೈಜವಾಯಿನ ಒಂಜಿ ಸ್ವಾದಲ ಗುಣಲಕ್ಷಣಗಳು ಪೂರ ತಿಕ್ಕುನೆ ಮೂಲು ಗಂಗಾ ನದಿ ತಟಟ್ಟು ಆಯ್ನಕ್ಕೆ ಹೆಚ್ಚಿಗೆ ಪ್ರಾಧಾನ್ಯತೆ ಉಳ್ಳ ಆಯ್ನ ಅಲ್ಪದ ಒಂಜಿ ಮಣ್ಣದ ಗುಣ ಹವೆ ಇಂದನ್ನು ಪೂರ ಹೊಂದಿದವು ಬರ್ಪಣೆ ಹಿಡ್ದಾರ ಒಂಜಿ ವಿಶಿಷ್ಟತೆ ಉಂಡು ಅಲ್ಪದೈಕಿ ಅಂಡ ಅಲ್ಪ ಆಯ್ನಕ್ಕೆ ಆತು ಒಂಜಿ ಕ್ವಾಲಿಟಿ ಮೂಲು ಬರಂದು ಅಂಡ ಬಾರು ಬಡಾಯ್ನತ್ತು ಬರ್ಪುಂಡು ಎಡ್ಡ ಹೆಚ್ಚಿನಕ್ಲ ಮಾಲ್ತಂತ ತುಳ್ಳೇರು ಅವು ಅಲ್ಪ ಮಾಲ್ತದ ಐನ ಚಿಂತನಕ್ಲಿಗೆ ಮುಲ್ಪದ ಇಂದು ಪತ್ತಂದು ನಮಕ್ಕಿತ್ತ ಐನ ರಡ್ಡನ್ಲ ಗುಣ ಗೊಂತಿಜ್ಜಿ ಅಂಡ ಇಂಚ ನಮ್ಮ ಐನ ಮನಸ್ಸು ಮಲ್ತಿಪ್ಪುಜ ಅಂಡ ಮಾಂತ ಭಾರತದ ಮಾಂತ ಏರಿಯಟ್ಲ ಬರ್ಪುಂಡು ಇತ್ತೆ ಮೂಲ ಎಡ್ಡ ಇಳುವರಿ ಬರ್ಪುಂಡು ಅಕೇರಿಗಾದು ಇದು ಒಟ್ಟಾರೆ ಒಂದು ಸಂದೇಶ ಕೊರ್ಪುಂಡ ಎಂಚ ಪನ್ಪರಿ ಜನಕುಲ ಎಂಚ ಪನ್ಪರಿ ಒಂದು ಕೃಷಿ ಬಗ್ಗೆ ಆಡಿ ಮೇಯ್ನ್ ಅದು ನಮ್ಮ ಪರಂಪರಾಗತ ತಳಿಕುಳಿನ ಒರಿಪೋಡು ಅಂಡ ಐತೆ ಭತ್ತದ ಬೀಜ ಅಂದತ್ತು ಬೇತೆ ತರಕಾರಿಗಳು ದುಂಬು ಈ ಮಣ್ಣಿಟ್ಟು ಆವಣ್ತಿದ್ದೇನೆ ಇತ್ತ ಹೆಚ್ಚಿನವಲ್ಲ ನಾಶ ಆಗ್ಬೋದು ಬಂಡ ಪ್ರತಿ ವರ್ಷ ಎಲ್ಲ ಅವು ಬಿತ್ತನೆ ಹಾಕೊಂಡು ಆವಂತಿತ್ತು ನಡೆದಾರೆ ಅವು ಹೋಗ್ಕೊಂಡೆ ಬಂಡ ಈ ಪರಂಪರಾಗತ ತಳಿಕುಳಿನ ನಮ್ಮ ದಾಯಿ ಒರಿಪಾಡು ಗಂಡ ಈ ಪರಂಪರಾಗತ ತಳಿಕುಳು ಅವು ಮಣ್ಣಿಗೆ ಅವು ಪ್ರದೇಶಗೂ ಸೂಕ್ತವಾತಿತ್ತಿನ ತಳಿ ಅವು ಸಾಧಾರಣ ಹೆಚ್ಚಿನ ಜನಕ್ಕುಲ್ಲ ತರಕಾರಿ ಮಾಡಿದ್ರೆ ಅವು ಆಪೂಜಿ ಕಾರಣದಾನೆ ಗಂಡ ಮೂಲ ತಳಿ ನಮ್ಮ ಕೈ ಹಿಡಿದು ಪೋಯಿ ನಡ್ತಾರೆ ನಮ್ಮ ಅಲ್ಪ ಬೀಜನ ಕೊಡ್ತು ಮೂಲ ಪಾಡು ಅದನಗ ದನ ಪುಂಡು ಅವು ಭಯಂಕರ ರೋಗ ಅವು ಇಂದು ಬಂಡ ಈ ಆವೆಕ್ಕೆ ಬತ್ತು ಈ ಆವೆಟ್ಟ ಆಪುಣೇನೆ ಮಾಲ್ಪುಡು ಅಪ್ಪ ಅಕ್ಲಕ್ಲು ಆಯ್ನಾತು ಮಾಲ್ತು ಉಂಡುಂಡ ನಮಕ್ ಭಾರಿ ಎಡ್ಡೆ ನಮಕ್ ಜೀವನ ಆರೋಗ್ಯ എടുത്ത് ಮಲ್ಲ ಒವ್ವುಲಜ್ಜಿ ಒಯ್ಕ್ಲ ಮನಸ್ಸು ಮುಖ್ಯ ಮನಸ್ಸು ಇದ್ದಂಡ ನಮಕ್ ಒವ್ವುಲ ಬಲ್ಲಿ ಮನಸ್ಸು ಇತ್ತಂಡ ಒವ್ವುಲ ಮಾಡ್ಕೊಳ್ಳಿ ಈ ಸಾಧನದ ಬಗ್ಗೆ ಪಾತೆರುಣ ಆತಲ್ಲ ಎಂಟ್ಲ ಇವಣ್ಣ ಗೊತ್ತಿಜ್ಜಿದ ಇಂಚಿನ ಅಂಚದು ಭತ್ತದ ಪಾತೆರಡು ನಮ್ಮ ತುಳುನಾಡದ ನಮ್ಮ ಕಾಸರಗೋಡದ ಜಿಲ್ಲೆದಾರ ಒಂದು ಅಭಿಮಾನ ಇಂಕ್ಲಿಗೆ ಮಸ್ತ್ ಇತ್ತು ಸರ್ ಅಂಚಾದು ಎನ್ನ ಶಾನಿಲ್ಲ ಒಂಜಿ ಆತ ಬಗ್ಗೆ ಎಂಕಿ ತೆರಿನ ಮಟ್ಟಿಗೆ ಆರಿನ ಬಗ್ಗೆ ನಿಕ್ಲಿ ಪರಿಚಯ ಮಾಡ್ಕೊಂಡು ನನಗೆ ಆಸೆ ಎಂಕಿತ್ತು ಅಂಚಾದು ಎಂಕ್ಲ ಸರ್ನಡಿ ಭತ್ತದ ನಿಕ್ಲೆ ಮಸ್ತ್ ಕಮೆಂಟ್ ಮಾಡ್ಲೆ ಆರಿನ ಬಗ್ಗೆ ಇಂಚಿನ ಕೇನಿರುತ್ತಂದ ನಿಕ್ಲೆಗೆ ಬಾರದ ಬುಳೆ ಪಾಡ್ದಿತ್ತಂದ ಆರು ಫ್ರೀಯಾದ ನಿಕ್ಲೆಗೆ ಬಾರದ ಬುಳೆ ಕೊರ್ಪೇರು ಒವ್ವೇ ರೀತಿಯ ಬಾರದ ಬುಳೆ ಆಜುನ ತೈವಟ್ಟು ನಿಕ್ಲೆಗೆ ಒವ್ವು ಬೋರ್ಡ್ ಆಗಿ ನಿಕ್ಲೆ ಕೊರ್ಪೇರು ನಿಕ್ಲೆಗೆ ಏರೆಗೆ ಆಸಕ್ತಿ ಉಂಡ ಆಕ್ಲೆ ನಿಕ್ಲೆ ಆಸಕ್ತಿ ಇತ್ತನ ಆಕ್ಲೆಗೆ ಎಲ್ಲೇ ಪ್ರಮಾಣ ಕೊರ್ಪೇರು ಎಲ್ಲೇ ಪ್ರಮಾಣ ಕೊರ್ದು ಯಾಕಡೆ ಒಂಜಿ ಪಣ್ಲೆಕನೆ ಬುಕ್ಕ ನಿಕ್ಲೆಗಾಯ್ತು ಮಸ್ತ್ ಬಾರು ಮಂತದು ಇಡೀ ಕಂಡ ಮನ್ಪನ ಅಡೆ ಮುಟ್ಟಾಲ ಆರು ಬಿದೇನು ಕೊರ್ಪೇರು ಅಂಚ ಪಂಡ ಎಂಕ್ಲಿಗೆ ಮಸ್ತ್ ಖುಷಿ ಅಂಡ್ ಈ ಒಂಜಿ ಬಾರದ ಬುಳೆನು ಒರಿಪಾವನ ಅಂಚ ನಾವು ಏರ್ಲ ಮನ್ಪುಜಿರು ಅಪರೂಪದ ಸಾಧಕ ವ್ಯಕ್ತಿ ನಮ್ಮ ಇಲ್ಲಿ ಪಾತಿರ್ದ ನಿಂಗೆ ಮಸ್ತ್ ಖುಷಿ ಅಂತಾರೆ ಮಸ್ತ್ ಸೊನ್ನೆ ಸಂದ ಒಂದಿಲ್ಲ ಫ್ರೆಂಡ್ಸ್ ನಮ್ಮ ಆರನಂಜಿ ಪದ್ಮಶ್ರೀ ಪ್ರಶಸ್ತಿ ಆ ರೀತಿ ಉಂಡು ಎಂಚ ಉಂಡು ನಮ್ಮ ಫೋಟೋ ವಿಡಿಯೋ എടുത്തു ಇದಪ್ಪ ಅಂಡ ಇತ್ತೆ ತೂಕ ನಮ್ಮ ರಿಯಲ್ ಆದ ಇತ್ತೆ ತೂಕ ಸರ್ ಅಂದ ನೀರಿಗೆ ಪಡ್ಯಾರ ಪೋನಾಗ ಇಂಚ ಆಡಿಗೆ ಒಂಜಿ ಮನಸ್ಸಿಗೆ ಮಸ್ತ್ ಖುಷಿ ಆಯ್ತು ಮಸ್ತ್ ಖುಷಿ ಸಂಗತಿ ಬಂಡ ಕಾಸರಗೋಡಿಗೂ ಒಂದು ಫಸ್ಟ್ ಬತ್ತನ ಪದ್ಮಶ್ರೀ ಪ್ರಶಸ್ತಿ ಅವು ಏತೋ ಜನಕ್ಕೂ ತಿಕ್ಕೊಡೈನ ಅರ್ಹತೆ ಇತ್ತಿನಕ್ಲು ಕಾಸರಗೋಡು ತುಂಬಿ ಇತ್ತೀರಿ ಬಂಡ ಕೆಲವು ಕಾರಣಗಳ ತರಕ್ಲಿ ತಿಕ್ಕಂತೆ ತಿಕ್ಕಿರ್ಲಾರು ಆಂಡಲ್ಲ ನಮಕ್ ಬತ್ತನ ಭಯಂಕರ ಸಂತೋಷ ಅಂಡ ನಮ್ಮೂರ ಗಿರಿಪಾಂದನ ಒಂಜಿ ಸಂಗತಿ ಇಂದು ರಾಷ್ಟ್ರ ಮಟ್ಟದ ನಮ್ಮನ್ನ ಈ ರೀತಿ ಒಂದು ಗುರುತಿಸಿದ ಮಲ್ಲ ಒಂಜಿ ಕಾಸರಗೋಡ್ದ ಪ್ರತಿ ಜನತೆಗಳ ಕೃಷಿಕರಿಗೆ ಸಂದನ ಒಂಜಿ ಮಲ್ಲ ಅನುಗ್ರಹ ಒಂದು ಏನಿರುತ್ತೆ